ಓಡು ನಾಟಕ ಪೂರುಂಡು ಸೊ ಇಂಚನೆ ವೆಲ್ಕಮ್ ಬ್ಯಾಕ್ ವೀಕ್ಷಣಿ ವ್ಲಾಗ್ ಎಂಚೊಲ್ಲರ್ ಮಾತಿರಲ್ಲ ಯಾನಂತೂ ಇನಿ ಫುಲ್ಲು ಖುಷಿ ಟುಲೆ ದಯಪಂಡ ಇಂಕ್ಲ ಊರ್ದ ಜಾತ್ರೆ ಒಲ್ತ ಪಂಡ ಕುತ್ತಾರ್ದ ಜಾತ್ರೆ ಇನಿ ಕುತ್ತಾರ್ ಪಂಜಂದಾಯ ಬಂಟ ದೈವದ ನೇಮೋತ್ಸವ ಇನಿ ಸೊ ಇಂಕ್ಲೆಗಂತೂ ಫುಲ್ಲು ಬ್ಯುಸಿ ಇನಿ ಬಿನ್ನೇರು ಕಾಂಡ ಸ್ಟಾರ್ಟ್ ಆತಲ್ಲ ಒಂಜಿ ಬೇಲೆ ಮನ್ಪರೆ ಕಾಂಡ ಸ್ಟಾರ್ಟ್ ಮಲ್ದೆ ಇಂಕುಲು ಅಡಿಗಾಯರು ಎತ್ತಂಡ್ರೆ ಬೊಕ್ಕ ಇಲ್ಲದ ಪುರ ಕೆಲವು ಬೇಲೆ ಎತ್ತಂಡ ಅಂಚ ಅವು ಬೇಲೆ ಪೂರ ಆದು ಇತ್ತೆ ಫ್ರೆಶ್ ಆದು ಕುಲ್ಲಿನಾತ್ರ ಐಟ್ಲ ಮಕ್ಕರ್ಕೇನ್ಲಿ ತಿರ್ತಿಂಕ್ ವ್ಲಾಗ್ ಮಲ್ಪರ ಆಪುಜಿ ದಾಯ ಪಂಡ ಬಿನ್ನೇರುಲ್ಲೇರು ಅದಕ್ಕೋಸ್ಕರ ನಿಕಲ್ಡ ಪಾತೇರುಡು ಯಾನು ಟ್ರೈಪೋಡ್ ಪತ್ತೊಂದು ಮಿತ್ತು ಬತ್ತು ವ್ಲಾಗ್ ಮಲ್ತೊಂದುಲ್ಲೆ ಮುಲ್ಪಲ ನಿಕ್ಲ ದೊಂಬು ಫುಲ್ ದೊಂಬು ಉಂಡು ಎಂಕ್ ಪ್ಲೇಸ್ ತಿಕ್ಕಂದು ಒಂಜಿ ಕಟ್ಟಟ್ಟು ಉಂಟುದು ಮುಲ್ಪಲ ರಾತ್ರಿ ಕ್ಲಾರಿಟಿ ಇಜ್ಜ ಆತದೆ ದಾಯ ಪಂಡ ದೊಂಬು ಉಂಡು ಗೈಸ್ ಮುಲ್ಪ ಕುತ್ತಾರ್ದ ನಿಯರ್ ಏರ್ಪುರ ಎನ್ನ ವ್ಲಾಗ್ ತೋದುಲ್ಲಾರು ಊರೆರ್ಲಿ ಎಂಕೊಂಜಿ ಹಾಯ್ ಪಾಡ್ಲೆ ಅಂಚನೀನಿ ಮತ್ತಿತ್ತೆ ಬಯ್ಯಡ್ ನೇಮ ಸ್ಟಾರ್ಟ್ ಆಪ್ ನಾನು ಬೆಡಿಕೇನೊಂದುಂಡು ಗೈಸ್ ಬೆಡಿಕೇನೊಂದುಂಡು ನೇಮ ಸ್ಟಾರ್ಟ್ ಆಂಡ ಅದು ಪೋಡು ಅಂದು ಬೆಡಿಕೇನೊಂದುಂಡು ನೇಮ ಸ್ಟಾರ್ಟ್ ಆಂಡ ಅದು ಪೋಡು ಬೊಕ್ಕ ಬಯ್ಯಡ್ ಸ್ಟೇಜ್ ಪ್ರೋಗ್ರಾಮ್ಸ್ ಪೂರ ಉಂಡು ಪೋಡು ನಾಟಕ ಪೂರ ಉಂಡು ಸೊ ಇಂಚನೆ ಇಲ್ಲಾರ್ದು ಪೂರ ಬರ್ರಲ್ಲೇರು ನಲ್ಲ ಬಯ್ಯಡ್ ಬರ್ಪುನು ಒಂದು ಪಂಡೇರು ಯಾನ್ ಮಮ್ಮಿ ಕಾಲ್ ಮಲ್ತೆ ಸೊ ಮಮ್ಮಿ ಪಂಡೇರು ಬಯ್ಯಡ್ ಬರ್ಪುನು ಉಂಡು ಅಸ್ತಿ ಪೂರ್ತಿ ಇಂಕು ಮುಲ್ಪ ಉಂತುಲ ಕಲೀಜಿ ತೀರ್ಥಡ್ ಬಿನ್ನೂರುಲಾರತೆ ಸೊ ಯಾನ್ ತೀರ್ತು ಪೋಪೆ ನಮ್ಮ ಜಾತ್ರೆ ಪೋಯಿ ಜಾತ್ರೆ ದಲ್ಪತಿಕ್ಕ ಗೈಸ್ ಕಡೆ ಮುಟ್ಟೆ ಎನ್ನ ವ್ಲಾಗ್ ತೂಲೆ ಜಾತ್ರೆ ಇಂಚಾಪುಣೊಂದು ನಿಕ್ಕುಲ ತೂಲೆ ಓಕೆ ಮಿಸ್ ಮಲ್ಪೊಡ್ಚಿ ಕಡೆ ಮುಟ್ಟ ತೂಲೆ ಅಂಚನೆ ನಿಕ್ಲೆಗೆ ಎನ್ನ ಇನಿತ ಕುತ್ತಾರ್ದ ಜಾತ್ರೆದ ವ್ಲಾಗ್ ಇಷ್ಟ ಅಂಡ ಒಂಜಿ ಲೈಕ್ ಮನ್ಪುಲೆ ಅಂಚನೆ ಸೈಡ್ ಸಬ್ಸ್ಕ್ರೈಬ್ ಬಟನ್ ಉಂಡು ತೂಲೆ ಅವೆನ್ಲ ಕ್ಲಿಕ್ ಮನ್ಪುಲೆ ನೇಮಾನಾಗ ಪೋಡ್ ಅಲ್ತ ಒಂಚೂರ್ಕೆಲ್ಲ ವ್ಲಾಗ್ ಮಲ್ಪೋಡು ವೀಡಿಯೋ ಮಲ್ಪೋಡು ಪೂರ ಎನ್ನದಿತ್ತೆ ಬಟ್ ಇಂಕ್ ನೇಮಗು ಪೋಯರ್ ಆಯ್ಜಿ ಗೈಸ್ ಬಟ್ ಯಾನು ಏನ ಬಾಬಿಡ ಪಂದಿತ್ತೆ ಈರ್ ಪೋಯರ್ಂಡ ಇಂಕೊಂಜಿ ವೀಡಿಯೋ ಮಂತ್ ಕಲ್ಲೆಂದು ಪಾಪಾರ್ ವೀಡಿಯೋ ಮಂತ್ ಕಂತಿತ್ತೇರು ಅಂಚೆನ ವೀಡಿಯೋ ನಿಕ್ಲಿಗೆ ಮುಲ್ಪ ಪಾಡೊಂದುಲ್ಲೆ ಗೈಸ್ ಅಲ್ಲಿ ಪ್ರೋಗ್ರಾಮ್ ಸ್ಟಾರ್ಟ್ ಆಗ್ತದೆ ಸೊ ಪ್ರೋಗ್ರಾಮ್ಸ್ ಎರವತ್ತಿನಿತ್ತೆ ಸ್ಟಾರ್ಟ್ ಆಗ್ತದೆ ಏನೊಂದುಂಡು ಸದಸ್ಯರು ರಾಮಚಂದ್ರ ಅಂಚನೆ ಜೈ ವೀರಾಂಜನೆ ನೇಮಶಾಲೆದ ಮಾತ ಪದಾಧಿಕಾರಗಳ ಸರ್ವ ಸದಸ್ಯರೇ ಮೂರು ಸೇರಿದಂಚಿನ ಮಾತ ಬಂಧುಲೆ ಇನಿ ಜೈ मजामा के ओढ़नी ये ओढ़ू ओढ़ू पर उड़ी नजरों ने तेरी छुआ तू है ये जादू होने लगी हूँ मैं हंसी आफरी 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 आफरी
दिखा जा जो मेरा रात है आजा साथ साथ निभा जा साथ साथ निभा जा ओ जो मेरा रात है आजा साथ साथ निभा जा साथ साथ निभा जा Tuesday night, night, come on, right by my side, right next to me. मुझे शाम सवेरे तेरी याद आती है बेताबी जिया को बड़ा तड़पाती है दीदार बिना मैं ना रह पाऊंगा मैं बुझ पाऊंगा और कदे गम मिटा जा इश्क दा जाम दिखा जा जो मेरा रात है आजा साथ साथ निभा जा साथ साथ निभा जा ओ जो मेरा रात है आजा साथ साथ निभा जा साथ साथ निभा जा ओ जो मेरा